ಎಂಚೆಲ್ಲರು ಮಾತೆ ನಮಸ್ಕಾರ. ಇನ್ನೇಂಜಿ ಮಂತೊಂದುಲ್ಲೆ ಬಾದಾಮ್ ದೈರೆತ ಇಡ್ಲಿ ಬಾದಾಮ್ ದೈರೆ ಒಂದು ಬೊಳಂತರಿಲ ಬೊಕ್ಕ ಉರ್ದುಲ 4 ಪಾವು ಬೊಳಂತರಿ 1 ಪಾವು ಉರ್ದು ಒಂದು ಸ್ಟೋರ್ದ ಬೊಳಂತರಿ ನಮ್ಮ ರಾತ್ರಿ ಕಡೆ ದೀವಡು ಕಣ ಬಂದ ಬರ್ಪುಂಡು ಇತ್ತೆ ಮನ್ಪುನ ವಿಧಾನ ತುಕ ಮೂಡೆ ಕಟ್ಟುನ ಮನ್ಪುನ ವಿಧಾನ ತುಕ ಬಾದಾಮ್ ದೈರೆ ಇಂಚ ಮನ್ಪುಡು ಇಂಚ ಅನ್ಪುಡು ಅದಕ್ಕೆ ಇಂಚ ಮಂತದ್ದು ಮತ್ತೆ ಪಿನ್ ಬರೋಡು ಪಿನ್ ಹತ್ತು ಇಲ್ಲಿ ಹೊಟ್ಟೆ ಅನ್ಪುಡು ಇಲ್ಲಿ ಅಂದೇನು ಕಂತ ಹೊಟ್ಟೆ ಮತ್ತೆ ಇಂಚ ಮನ್ಪುಡು ಇತ್ತೆ ಬಾದಾಮ್ ಕಟ್ ಮಂತ ಒಂದುಲ್ಲೇರು మీరు ಅವೇ ಇರತ್ತ ಬಾದಾಮ್ ಅಲ್ಲ ಬೊಂಡುದಲೆ ಮಲ ಮಲ್ಲ ಉಂಡು ಬೊಂಡು ಆಯ್ತಾ ಒಂದು ತೊಲೆ ತಚ್ಪಲೆ ಬಾ ಕಪ್ಪು ಆಯ್ತು ಬಾ ಒಂಜಿ ಕಪ್ಪು ತಿಕ್ಕೊಂಡು ನಲ್ಲ ಉಂಡು ಮಸ್ತ್ ಪುಡಪರೆ ಮಸ್ತ್ ಉಂಡು ಅದೇ ಎಂತ ಪುಡಪಡ ಆಯ್ತು ಬೊಂಡು ತಿಪ್ಪುನು ಇಡೀ ಬಾದಾಮ್ ಇತ್ತ ಇರ ಇತ್ತ ಬಾದಾಮ್ ಒಂದು ಇಡ್ಲಿ ಮತ್ತು ಬಾರಿ ಎಡ್ಡೆ ಹಾಕೊಂಡು ಎಲ್ತ್ಗೆ ಎಡ್ಡೆ ಓಕೆ ಮಲ್ಲ ಮಲ್ಲ ಬಾದಾಮ್ ಒಂದು ಇಡೀ ಬಾದಾಮ್ ತೋರಿಸ್ಬೇಲೆ ಬಾ ಅಂದಾಜು ಕಟ್ಟುವ ವಿಧಾನ ಅಂತಲೇ ಪಿರಂಜಿ ಟೈಪ್ದ ಕೊಟ್ಟಿಗೆ ಕಟ್ಲಿಕ್ಕೆ ಒಂಥರ ಕಟ್ಟಿಗೆ ಕಟ್ಲಿಕ್ಕೆ ಮಾಡ್ಕೊಂಡು ಪಾಡ್ನು ಆರಿಸುವಾಗ ಒಂಥರ ಬಂದವರು ಬಿದ್ದ ಬುಜ್ಜಿ ಪಿರಂಜಿ ಕಂತವನು ಮಾಡತ್ತ ಕಟ್ಟಿಗೆ ನಮ್ಮ ಬಂದ ಬೇಕು ತುಕ್ಕ ಬಂದ ಬೈದು ನಿಮಗೆ ನಮಗೆ ಮೈಪುಡು ಐತೆ ಮನ್ಪುಗೈತೆ ಮಲ್ಲ ಮೈಪುಡು ಅಡ್ಡೆ ಇಂಚಿನ ಹಿಂಜೆ ಕೈಲಿ ಪಾಡ್ಗ ಎಲ್ಲ ಮೈಪುಡು ಮುಚ್ಚಳ ಮುಚ್ಚಿದ್ದು 1/4 ಗಂಟೆ ಬೇಯಾಡು ಇತ್ತೆ ಬೇಯ್ತನು ಮುಚ್ಚಳ ದಿಪ್ಪುಗ ಆಡಿತ್ತೆ ರೆಡಿ ಅಂಡು ಗುಂಡದ ಲೆಕ್ಕ ಆತಂದು ಕೊಟ್ಟಿಗೆ ಬೆಲ್ಲತೆರೆ ಗುಂಡು ನಂಚಿನೇ ಆತಂಡು ಬೆಚ್ಚೊಂಡು ತುಷ್ಪಗೈತೆ ಮತ್ತೆ ತೂಕ ಬಾದಾಮ್ ದೇರತ ಕಲರ್ ಬೈದಂದು ಬೆಚ್ಚುಡು ಮುಟ್ರೆ ಸಾಫ್ಟ್ ಆದ ಬೈದಂದು ಮಸ್ತ್ ಸ್ಮೂತ್ ಉಂಡು ನಿಖಲರು ಟ್ರೈ ಮನ್ಪ್ಲೆ ಫ್ರೆಂಡ್ಸ್ ಈ ರೆಸಿಪಿ ನಿಖಲೆ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನನ್ನದೊಂದು ಎಡ್ಡೆ ರೆಸಿಪಿ ತೊಟ್ಟಿ ಬೇಕು ಫ್ರೆಂಡ್ಸ್ ಬಾಯ್ ಫ್ರೆಂಡ್ಸ್.